हिमाचलजदाबद्धन्दाक्षायण हिरण्यगुंशतानीकाय सुमनस्य సో టెంపుల్ పోటు ముందు కట్టు ಸೊ ನಮ್ಮ ಗುರುದ್ವಾರ ಮೆಗ್ಗಲ ಬಂದಿದೆ. ಸೊ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಅ ನ್ಯೂ ಬ್ಲಾಗ್. ಸೊ ಯಾನಿನಿ ಒಡೆ ಪೋಂದುಲ್ಲ ಅಂತ ಬಂದಿಲ್ಲ ಆಲ್ರೆಡಿ ಅನ್ನಿಲ್ತದ ಗೊತ್ತಾಯಿಪ್ಪು ಹೆಂಗೆ ಗೊತ್ತು ಯಾನು ಏನಿದೆ ಟೆಂಪಲ್ ಪೋಡು ಬಕ್ಕ ಎಲ್ಲೆಂಕ್ಲ ಆಫೀಸರ್ ಗಣಪತಿ ಕೊಲ್ಲಾರಿಗೆ. ಸೊ ಅಂಚದು ಒಂದು ಡ್ರೆಸ್ಲ ಬಿಡ್ತೇನೆ. ಸೊ ಡ್ರೆಸ್ಗೆ ತಂದುಂಡು ಯಾ ಸೊ ಮೀದು ಪಿದಾರ್ದು ಸಿಕ್ಕ ಅದ ಬಿಟ್ಟು ಒಂದು ಪ್ಲೀಸ್. ಸೊ ಗೈಸ್ ಫೈನಲಿ ರೆಡಿ ಆಯ ಯಾ ಮುಂಡು ಬಕ್ಕ ಶರ್ಟ್. ಸೊ ಕುರ್ತಾ ಪಾಡ್ನ ಪ್ಲ್ಯಾನ್ ಇತ್ತು ನಾನು ಬಟ್ ಅವ್ನು ನರಕದ ಹೋಗಿತ್ತು ಒಂದು ಬ್ಲೂ ಒನ್. ಸೊ ಒಂದು ಪಾಡ್ನಿ போந்துள்ள டெம்பலுக்கு ஃபார் த ஃபஸ்ட் டைம் டெம்பல் போன முன் படந்துள்ள. ಸೊ ತುಕ ಎಂಚೆಪ್ಪಡ ಎಕ್ಸ್ಪೀರಿಯನ್ಸ್ ಬಂದು ಬಲೆ ವಿಡಿಯೋ ಲಾಸ್ಟ್ ಬಿಡತ್ತುಲೆ ಚಲೋ ಪುಯ್ ನಾವು. ಸೊ ಗೈಸ್ ಏನು ರೆಡಿ ಆಯ. ಸೊ ಎಂಕಲ್ಲ ಬರ್ತಿಲ್ಲದಾರ ಬಂದುಲ್ಲ ಜರ್ನಿ ಇಲ್ಲ ಇದೆ ಬರ್ತಿಲ್ಲದಂತ. ಸೊ ತಿಮ್ಮೀರ್ ಬಂದು ಸೊ ಎಸ್ ದುಬೈ ಬ್ಯೂಟಿ ಬರ ಎಂಚಂಡು ದುಬೈ ಎಂಚ. ಸೊ ಪುಯ್ ದಿಸ್ ಇಸ್ ಮೈ ಒನ್ ಸೆಕೆಂಡ್ ಔಟ್ಲುಕ್ ಫಾರ್ ದ ಫಸ್ಟ್ ಟೈಮ್ ಟೆಂಪಲ್ ಹೋಗೋಣ ಟ್ರೆಡಿಷನಲ್ ಡ್ರೆಸ್. ಸೊ ಒಂದು ಡಿಫरेंट आदि कोई बात. सो आज हमारा ब्लॉग पे आ रहे थे. सो इट्स द सेकंड टाइम राइट. सेकंड टाइम. सो मंदिर जाके मिलेगा. नमस्कार. सो गाइस नाम बत्ता कौन सा है शरफ. सो शरफ डीजी बत्ता. सो पब्लिक भी राउंड पूरा तो ಒಂದು पेता पेता लगा. सो निकले ಒಂದು स्टोरी पनपे रूम पोई बक्का एक स्टोरी अच्छे था ना. हाँ ये स्टोरी ये बाद में बता देगा. सो लेट्स गो. हम लोग मिलेगा भी किधर कौन सा टेंपल. साई बाबा टेंपल. चलो बाय बाय. सो गाइस नाउ फाइनली रीच अवर डेस्टिनेशन. बट नमक नल्ला टेंपल पोरे नल्ला अंत क्या बोलते हैं इसको. थोड़ा टाइम है टेंपल जाने के लिए 5 to 10 minutes. सो ये शुक्दा ये क्या है पोर्ट. ये क्या है समथिंग की पोर्ट है. ये जेल है पता नहीं मुझे इतना आइडिया नहीं है. ओके कुछ तो है ये. ಸೊ ಮುಲ್ಪ ಒಂದು ಜಡ್ಡೆ ದಾದಾ ಕೋಟೆ ಉಂಡು ಅಲ್ಲ ಶೋಕಂಡು ಮಸ್ತ್ ಓಲ್ಡ್ ದುಬೈ ಜೆಸ್ಸ ಓಲ್ಡ್ ದುಬೈ ಕಾ. ಸೊ ಒಂದು ನಮ್ಮ ಟೆಂಪಲ್ ರೋಡು. ಸೊ ಪೂರ ಗಣಪತಿ ಚಲೋ. ಸೊ ಬರ್ತೇನೆ ನಮ್ಮ ಇಂಡಿಯನ್ ಸ್ಟ್ರೀಟ್. मानसी आयुष्मान धनवान विश्वान पृथ्वीवान शिवान मधु तेन बद्धो बलि राजा दानवेन्द्रो महाबलो तेन त्वामपि बध्नामि रक्षैमाचलमाचलजदाबद्धन्दाक्षायण हिरण्यगुंशतानीकाय सुमनस्यमानाः हनुमा बध्नामि शतशारदायुग्माञ्जरद. थैंक यू. सो नमक ये किधर रखा आपने. तिमी नहीं कुछ भी. ओह माय गॉड इतना हॉट है इतना हॉट. कुछ भी नहीं देने इसको मैं पैसा नहीं इसलिए मैं रुका नहीं. सो मूलन जी दादा इसको क्या बोलते हैं इसको स्वामी जी कोई मिला था महाराज मिला मैं ಒಂಜಿ ಕೈ ಕಟ್ಟಿರು. ಸೊ ಮಸ್ತ್ ಖುಷಿ ಉಂಟು ಟೆಂಪಲ್ ಬತ್ನ ಒಂಜಿ ಮಸ್ತ್ ಎಡ್ಡ ವೈಬ್ಸ್. ಸೊ ಯಾ ये शो कुंतला स्ट्रीट. तिमीर किधर है. पीछे यस. सो
टेंपल वरती फायदा सो ಒಂದು ಬೊಂಬೆದ ಚಾಲಿ ಹಾಕೊಂಡು Excuse me, sir. उधर जाते वहाँ पे यस ऊपर ग्राउंड नहीं होगा ಹಾಂ ಓಕೆ बस इधर इधर फर्स्ट गेट ಓಕೆ ನಮಗೆ ಉಲೈ ವಿಡಿಯೋ ಅಂತ ಇಚ್ಚಿ ಓ ಗಣಪತಿ ರೆಡಿ ಆತ್ ಮೂಲ किधर जा रहे ठीक है नहीं है उधर जाएगा ना ಸೊ ಮೂಲ ಮಿತ್ ಬೋರ್ಡ್ ತುಂಬ ಮಂಡೆ ಕಟ್ಟದ ಬೋರ್ಡ್ सही है సో టెంపుల్ పోర్ట్ ముందు టెంపుల్ పోర్ట్ ముందు కట్టు ಸೊ ಟೆಂಪಲ್ ಬೋರ್ಡ್ गुरुद्वारा में अच्छा वाइब्स आया ना कैसा अच्छा था कौन सा ये क्या आता है सोने तो देखो तिलक करते हैं तिलक नहीं क्या करेगा सो नम एग्जिट आऊंगा प्रसाद क्या है ये प्रसाद चूरमा सुरमा चूरमा सुरमा तो किधर चले ಸೊ ಎಲ್ಲ ಗಣಪತಿ ಅಂಚದ ಓಕೆ ಮೂಲ ಗಣಪತಿ ಇತ್ತು ತೋರಿ ಸೊ ಮೂಲ ಗಣಪತಿ ಇತ್ತು ಸೊ ಟೆಂಪಲ್ ವೈಬ್ಸ್ ಸೊ ನಮ್ಮ ಪಿರಪ್ಪ ಒಂದಿಲ್ಲ गणपति देखो एक्चुअली ओल्ड टनल गणपति हाँ अच्छा है वेट सो नम्मैते ಎಲ್ಲದ गणेश चतुर्थी कुर्ता परचेज करने के लिए जा रहा है कल गणपति चतुर्थी है सो देखेगा मेरे को अच्छा कुर्ता मिला तो लेगा अदरवाइज नहीं सो यस कोई सो ಒಂದು ಡ್ರೆಸ್ ಸೊ ಒಂದಲೇ ಬಟ್ ಸೊ ಕೊಡುಂಚಿ ಹೋಗುತ್ತೆ ನನಗೆ ಗೊತ್ತಾಗ್ತಿತ್ತು ಸೊ ಗೈಸ್ ನಾವು ಮಸ್ತ್ ಟಯರ್ಡ್ ಇಂಚಿ ಸಾವ್ದ ದೊಂಬು ಪಂಡ ಸೊ ಸಾಕು ನೋಡು
ನನ್ನ ರೂಮ್ ಹೋದು ತಿಕ್ಕಗ ಗೇತೊಂಡ ಕಲ್ಯಾಣ ಡ್ರೆಸ್ ಸೊ ಎಲ್ಲ ಗಣಪತಿ ಚತುರ್ಥಿ ತದಿಪಾಡಿ ಮೇನೆ المحطة القادمة هي ಸೊ ಯಾನ್ ಟೆಂಪಲ್ ಹೋದ್ ಬತ್ತ ಸೊ ಇಂಟ್ರೆಸ್ಟಿಂಗ್ ದಾದ ಪಂಡ ಯಾನ್ ಫಸ್ಟ್ ಒಂಜಿ ಪಂಡ ವ್ಲಾಗ್ ಫಸ್ಟ್ ಸ್ಟಾರ್ಟ್ ಅನ್ನಗ ಸೊ ನಮಕ್ ಒಂಜಿ ಮೆಟ್ರೋ ಪೋನಾಗ ಮೆಟ್ರೋ ಸ್ಟೇಷನ್ ತಲ್ಪ ನಮಕ್ ಒಂಜಿ ಕಪಲ್ಸ್ ಸಿಗ್ದಿತ್ತೆ ಸೊ ಇಂಡಿಯನ್ಸ್ ಅವ್ರು ಕಂಟಿನ್ಯೂ ಯೂಟ್ಯೂಬರ್ ಅಂತೀರು ಸೊ ಮಸ್ತ್ ಪ್ರೌಡ್ ಫೀಲ್ ಆಂಡ್ ಎಸ್ ಯಾನ್ ಯೂಟ್ಯೂಬರ್ ಕೆನೆ ಪಕ್ಕ ಚಾನಲ್ ನೇಮ್ ಕೆನೆ ಪಂಡೆ ಸೊ ಅಂಚದು ಸೊ ಅವೇ ಕೊಂಚ ಫನ್ನಿ ಮೂಮೆಂಟ್ ಅಂದು ಆಂಡ್ ದಯಪಂಡ ಇದ ಮುಟ್ಟಿ ಏರ್ಲಕ್ಕೆ ಹಿಂದಿಸಿರ ಅಂಚ ಸೊ ಅಂಚ ಸೊ ಒಂದು ಬ್ಲಾಗ್ ನಿಗ್ಲೆ ಇಷ್ಟ ಆಗಿಪ್ಪ ನಿಗ್ಲೆ ಇಷ್ಟ ಆಯ್ತು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮತ್ತು ಅಂಚನೆ ಎಲ್ಲದ ಗಣೇಶ ಚತುರ್ಥಿ ಬ್ಲಾಗ್ ದೊಟ್ಟಿಗೆ ಅದ ಮುಟ್ಟ ಟೇಕ್ ಕೇರ್ ಬೈ ಬಾಯ್ ಸಿ ಯು ಗೈಸ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಸಪೋರ್ಟಿಂಗ್ ಥ್ಯಾಂಕ್ ಯು ನೆಕ್ಸ್ಟ್ ಬ್ಲಾಗ್ ದೊಟ್ಟಿಗೆ ಬಾಯ್